ಹಾಯ್ ಫ್ರೆಂಡ್ಸ್, ಇನ್ನಿ ನಮ್ಮ ಮಂಗಳೂರದ ಒಂಜಿ ಸ್ಪೆಷಲ್ ಕೋರಿ ಪುಳಿ ಮುಂಚಿ ಎಂಚ ಮಲ್ಪುನದು ತುಕ ಸೇಮ್ ಮೀನ್ದ ಪುಳಿ ಮುಂಚಿ ಮಲ್ತರೆಕ್ಕನೆ ಉಂದುಲ ಮಸ್ತ್ ಈಸಿ ಉಂಡು, ಸುಲಭ ಉಂಡು, ಟೇಸ್ಟ್ ಇಲ್ಲ ಅಂಚನೆ ಹಾಪುಂಡು ಬಲೆ ಮಲ್ಪುಗ. ಮುಲಿಯಾನು 1 ಕಿಲೋ ಚಿಕನ್ ತೊಂದೆ ಇಂದನಿತ್ತೆ ಫಸ್ಟ್ ಒಂಚೂರು ಇಂಚ ಮ್ಯಾರಿನೇಟ್ ಮಲ್ತದೀಕ ಖಾಲಿ ಉಪ್ಪು ಪಾಡುಡು 1 ಚಮಚ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ. ಒಂದು ಮ್ಯಾರಿನೇಟ್ ಮಲ್ತದಿಂದ ಚಿಕನ್ದ ಪೀಸ್ ಪೂರ ಉಪ್ಪು ಒಯ್ತೊಂದು ಲಾಯ್ಕ್ ಟೇಸ್ಟಿ ಹಾಪುಂಡು. ಐಕೊಂಚಿ ಒಂತೆ ಪೊಡ್ತುಡು ತುಂಬ ನಮ್ಮ ಇಂಚ ಮ್ಯಾರಿನೇಟ್ ಮಲ್ತು ತೀವೋಡು ಒಂಚ ಅರ್ಧ ಗಂಟೆ ಅಂಡಲ ತೀವೋಡು ನಮ್ಮ ಇತ್ತೆ ನಮ್ಮ ಮಸಾಲೆ ತಯಾರು ಮಲ್ಪುಗ. ಮೂಲು ಪ್ಯಾನ್ ದೀತೆ, ಪ್ಯಾನ್ ಬೆಚ್ಚನಾಗ ಒಂಜಿ ಅರ್ಧ ಚಮಚ ಎಡ್ಡೆ ಮುಂಚಿ, ಒಂಜಿ 1/4 ಚಮಚ ಮೆತ್ತೆ, ಒಂಜಿ ಮಲ್ಲ ಚಮಚೋಡು ಜೀರಿಗೆ ಬೊಕ್ಕ 2 ಚಮಚೋಡು ಕೊತ್ತಂಬರಿದ ಬಿತ್ತು, ಕೊತ್ತಂಬರಿ ಬೀಜ ದೀತೇನು ಪಾರ್ದಂತೆ ರೋಸ್ಟ್ ಮಲ್ಪುಗ. ಒಂಜಿ 2 ನಿಮಿಷ ಗ್ಯಾಸ್ ಮಸ್ತ್ ಸ್ಲೋ ದೀವೋಡು ಮೂಲು ಇತ್ತೆ ಒಂದು ರೋಸ್ಟ್ ಆಂಡು ಒಂದು ಕಾಯಿಂಡು ನೆಕ್ಕೊಂಜಿ 10 ಕೆಂಪು ಮುಂಚಿ ಪಾಡೊಂದುಲ್ಲ ನಾನು ಒಂದೊಂದು ಚೂರು ಖಾರ ಉಂಡು ಬ್ಯಾಡಿಗೆ ಮುಂಚಿ ಪಾಡಿನ ನಿಕ್ಲೊಂಜಿ 15 ಆಂಡಲ ಪಾಡೊಲಿ. ಇತ್ತೆ ಒಂದು ರೋಸ್ಟ್ ಆಂಡು ಇತ್ತೆ ಒಂದಕ್ಕೆ ಮಿತ್ತೆ ನಾನು ಬೇವ್ರ ಸೊಪ್ಪು ಪಾಡೊಂದುಲ್ಲ ಒಂತೆ ಬೊಕ್ಕ ಒಂಜಿ ನೀರುಳ್ಳಿ ಸ್ಲೈಸ್ ಮಲ್ತದು ಉದ್ದಗು 3 ಪಾಡೊಂದುಲ್ಲ ಒಂದನಿತ್ತ ಒಂತೆ ಪೊರ್ತು ಒಂಜಿ 2-3 ನಿಮಿಷ ಇಂಚ ಕಾಯಿಗ ಒಂದು ಕಾಯಿ ಬೊಕ್ಕ ನಮ್ಮ ಚಪ್ಪಾವರೆ ಬುಡ್ಕ ಒಂದು 10 ಸರಿ ಕಾಯಿಡು ತಲೆ ಇಜ್ಜಿ ಇದು ಚಪ್ಪಾಯಿನ ಮಸಾಲೆನ ಪೂರ ನಮ್ಮ ಮೂಲು ಮಿಕ್ಸಿ ಜಾರ್ಗೆ ಪಾಡ್ಗ ಕಡೆಯರೆ ಇತನೆಕ್ ಯಾನು ಒಂಜಿ ತುಂಡು ಪುಳಿ ಪಾಡೊಂದುಲ್ಲೆ ಒಂಜಿ ಕಿನ್ಯ ತುಂಡು ಮಸ್ತ್ ಮಲ್ಲ ಪಾಡುಡ್ಚಿ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಕಡೆನಗ ಇದು ಒಂದೇ ನಮ್ಮ ಸಣ್ಣ ಕಡೆಗ ತುಲೆ ಇಂಚ ಲಾಯ್ಕ್ ಪೇಸ್ಟ್ ಮಲ್ಪೊಡು ಸಣ್ಣ ಪೇಸ್ಟ್ ಆವಡು. ಇತ್ತೆ ನಮ್ಮ ಮೂಲು ಬನಲೆಗ್ ಎಣ್ಣೆ ಮೈಪುಗ ಒಂಜಿ 2-3 ಚಮಚದಾತು ಮೂಲು ಎಣ್ಣೆ ಮೈತೊಂದುಲ್ಲೆ ಎಣ್ಣೆ ಬೆಚ್ಚಾಂಡು ನೆಕ್ ದಾಸಿಮಿ ಒಂಜಿ ಚಮಚ ಬೊಕ್ಕ ಬೇವ್ರ ಸೊಪ್ಪು ಒಂತೆ 2 ನೀರುಳ್ಳಿ ಸಣ್ಣ ಕೊಚ್ಚಿದು ಮಲ್ಲ ನೀರುಳ್ಳಿ ಪಾಡ್ದೆ ಮೂಲು ಒಂದಿತ್ತ ಒಂಜಿ ಲೈಟ್ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗೈತೆ. ನೀರುಳ್ಳಿ ಕಾಯಂದು ಬಂದಾಗ ಒಂಜಿ ಚಮಚ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲ ನಾನು ಒಂದಿತ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಕೂಡ ಫ್ರೈ ಮಲ್ಪುಗ. ಇತ್ತೆ ನೀರುಳ್ಳಿ ಕಾಯಿಂಡು ನೆಕ್ಕಿತ್ತೆ ನಮ್ಮ ಮೂಲು ಮ್ಯಾರಿನೇಟ್ ಮಲ್ತಿತ್ತನ ಚಿಕನ್ ಪಾಡ್ಗ 1 ಕಿಲೋ ಚಿಕನ್ ಉಂಡು ಮೂಲು ನೆಕ್ಕಿತ್ತೆ ನಮ್ಮ ಕಡೆದಿತ್ತಿನ ಮಸಾಲೆನ ಪಾಡ್ಗ ಅರೆಪುನ್ ಇತ್ತೆ ಒಂದು ಒಂಚೂರು ಮಿಕ್ಸ್ ಮಲ್ಪುಗ ಮಸಾಲೆ ಪಾಡ್ದು ಅರೆಪು ಪಾಡ್ದು ಲಾಯ್ಕಡು ಪೂರಿಕ್ಲ ತಾಗು ಲೆಕ್ಕ ಇತ್ತೆ ನೆಕ್ಕೊಂಚೂರು ನೀರು ಪಾಡ್ಗ ಯಾನು ಮಿಕ್ಸಿ ದೆಕ್ಕದು ಅಂತ ನೀರು ಪಾಡೊಂದುಲ್ಲ ಇಕ್ಲಿ ನೀರು ಏದು ಬೊಡು ತೂತು ಪಾಡ್ಲೆ ಉಪ್ಪು ಪಾಡೊಂದುಲ್ಲ ಒಂಜಿ ಚಮಚ ಅವು ನೀರು ಕೋರಿದ ನೀರ್ಲ ಬುಡ್ಪುಂಡು ಬೇಯ್ತಾನಗ ಏನ ಈಗ ಹೆಚ್ಚ ನೀರಿತ್ತೆ ಪಾಡೊಂದುಜ್ಜಿ ಬೊಕ್ಕ ತೂದು ಪಾಡ್ಗ ಬೋಡಂಡ ಇತ್ತೆ ಒಂದು ಬಂದ್ ಮಲ್ತದು 20 ನಿಮಿಷ ನಮ್ಮ ಬೇಯ್ಪಾವ್ಡು. ಇತ್ತೆ 20 ನಿಮಿಷ ಆಂಡು ತೂಕ ತುಲೆ ಕೋರಿ ಬೇಯೊಂದುಂಡು ನೀರ್ಲ ಬುಡ್ತುಂಡು ಈತಗಸಿ ಯಾವು ಹೆಚ್ಚ ನೀರ್ಲ ಬುಡ್ಚಿ ದಪ್ಪಲ ಬುಡ್ಚಿ ಒಂದು ಕರೆಕ್ಟ್ ಉಂಡು ಚಿಕನ್ಲ ಎಡ್ಡೆ ಬೇಯ್ದುಂಡು ತೂಲೆ ಉಪ್ಪು ಕಮ್ಮಿ ಇತ್ತಂಡ ನೆಟೆ ಪಾಡುಲಿ. ಚಿಕನ್ ಪುಳಿ ಮುಂಚಿ ರೆಡಿ ಆಂಡ್ ಫ್ರೆಂಡ್ಸ್, ನಿಕ್ಲೆಗೆ ಒಂದು ವಿಡಿಯೋ ಇಷ್ಟ ಅಂಡ ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಏನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.